ಹಾಯ್ ಎಂಚೆಲ್ಲರ್ ಮಾತೆರ್ಲ ಎಂಕುಲಿನಿ ಬಪ್ಪನಾಡುಗ್ ಶನಿ ಪೂಜೆ ಕೊರ್ರೆ ಅಂದ್ ಬತ್ತಿತ್ತ ಅಪಗ ಅಲ್ಪ ಪೂರ ಒಂದು ಬ್ಯಾನರ್ ಪಾಡ್ದಿತ್ತೇರು ಆರ್ ಮೈಸೂರ್ದ ರಾಜ ಎಲ್ಲೇರತೆ ಆರ್ ಬರ್ಪೇರ್ ಬಂದು ಯದುವೀರ್ ಕೃಷ್ಣರಾಜ ಒಡೆಯರ್ ಆರ್ ಬರ್ಪೇರ್ ಬಂದು ಪಾಡ್ದಿತ್ತೇರು ಅಂಚೆ ಎಂಕುಲು ಅರೆನ್ಲ ತೂವರೆ ಬಂದು ಕಾತುಕುಲ್ದ ಇತ್ತೆ ಸತ್ಯನಾರಾಯಣ ಪೂಜೆ ಅವೊಂದುಂಡು ಅವು ಆಯ್ನೇರ್ದು ಬಕ್ಕ ಶನಿ ಪೂಜೆ ಬಕ್ಕ ತೂವೋಡು 6 ಗಂಟೆ ಬರ್ಪೇರು ಗೊತ್ತುಜ್ಜಿ ಅಂಚ ಎಂಕುಲು ಅರೆನ್ ತೂದೇ ಇಲ್ಲ ಪೋಡುಂದುಲ್ಲ ಅಂಚ ಯಾನೋ
ಇನ್ನೂ ಕೂಡ ಬೆಳೆಯುವಂತೆ ಬೇಕಾದಂಥ ಸಂಪತ್ತುಗಳನ್ನು ದೇವರು ನವೀಕರಿಸಿಕೊಟ್ಟು ಮನೆತನದ ಗೌರವವನ್ನು ಉಳಿಸಿಕೊಟ್ಟು ಹೋದಲ್ಲಿ ಬಂದಲ್ಲಿ ಶ್ರೀ ದೇವರ ಪೂರ್ಣ ಲಕ್ಷ ಪ್ರಸಾದ ಸಿದ್ಧಿಯಾಗಿ ಉತ್ತರೋತ್ತರ ಶ್ರೇಯಸ್ಸಾಗುವಂತೆ ಆ ಮಹಾದೇವಿಯ ಸಂಪೂರ್ಣ ಪ್ರಸಾದ ಸಿದ್ಧಿಯಾಗಿ ಆ ಮೈಸೂರಿನಲ್ಲಿ ಚಾಮುಂಡೇಶ್ವರಿ ಅನುಗ್ರಹ ಮಾಡಿದಾಗೆ ಆ ಮಹಾದೇವಿ ಕೂಡ ನಿಮಗೆ ಅನುಗ್ರಹಿಸಿ ಈ ಎರೆಂತು ಇನಿ ಮೈಸೂರ್ದ ರಾಜ ದೊಡ್ಡ ಪಡಿ ತೀರ್ತು ತುಯಿನೇರೇನು ಏರಜ್ಜ ಅಜ್ಜ ಅತ್ತಿಯ ಮೈಸೂರ್ದ ಯುವರಾಜ ರಾಜ ರಾಜ ಈ ತುಯಿ ಜನ ಗೊತ್ತು ಬಿಡು ಓಲು ಓಲು ಏಕ ಲೆತ್ತರನೆ ನಾನು ಕೂಲಿ ದೇಖ ರಂಚ ಹೌದು ಗೊತ್ತು ಬಕ್ಕ ಕೇನ್ಗ ಮಕ್ಕಳಿಗೆ ಅದೆಂತಲೋ ಮೂರು ಗೋಬಿ ತಿಂದವತ್ತ ಆತನಿಗೆ ಆಯ್ತು ನಾಚಿಗೆ ಅವನು ಮಸ್ತ್ ಚಿಕ್ಕ ಬಡ ಆತನದೇ ಬಡ ಆಗ್ತದೆ ಕೇಳಿ ಬಡ ಆಗ್ತೀನಿ ಮಾಮಗತ್ತ ಕಾತು ಮಾಮ ಕಾತು ಮಾಮ ವಿಡಿಯೋ ಮಾಡ್ತಿಂದ ಬೆಚ್ಚ ಪೊನ್ನಲ್ ಬರೋ ಫ್ಯಾನ್
ఆయన ఇన్స్టాగ్రామ్ పాత 03 ಅದ ಕಾರ್ತಿಕ್ ಪೂಜಾರಿ ಇತ್ತ ಸೇಮ್ ಮಲ್ದಜೆ ಮಲ್ತೆಡ ಕಾರ್ತಿಕ್ ಪೂಜಾರಿ ಪಾತು 03 ఆయన ಪಪ್ಪೆ ಮಾತಾಡಿ ഞാൻ മോഡൽ 22 మోడల్ కాదు ఆయన మంచి 2 పోస్ట్ ఉందంతే ఆయన రీల్స్ నాలెడ్జ్ ఒక్కడే కొరడాతే ఆయన రిక్వెస్ట్ ಆಗ್ತದೆ ಮಾಡಿಸ್ಕೊಡ್ಬೋದು ಅಂತ ಎಂಬುಲ ತಿನ್ನ ಬತ್ತ ನಮಗೆ ಪದ ಬಪ್ಪನಾಡಿದ ಬರೀಟು ಹೋಟೆಲ್ ಉಂಟು ಅಲ್ಪ ಅವು ಪಪ್ಪನ ಕೇಳಿ ಒಂದೊಂದು ಪಸತ್ ಪಾರ್ಕ್ ಆತೀನಿ ಬಪ್ಪನಾಡದ ಎದುರುಡೆ ಉಂಟು ಬಪ್ಪನಾಡ್ದ ಅದು ದೂರ ಮುಂದೆ ಬಪ್ಪನಾಡ್ದ ಎದುರುಡೆ ಉಂಡು ಪಸತ್ ಪಾರ್ಕ್ ಎಂಕುಲೆ ಮರಣಿತು ಇಲ್ಲಿ ಈತ ಸಲ ಬರ್ತದ ಎಂಕಲೆ ಗೊತ್ತಾಗ್ತದೆ ಒಂದು ಶೋ ಕೊಂಡು ರಾತ್ರಿ ಪುರ ಭಾರಿ ಶೋ ಕೊಡ್ತೀನಿ ಜೋಕಲೆ ಬಂದು ಕುഞ്ഞാತಲ ಯಾವ್ದು ಆಸೆ ಪಿರಿನದೆ ಆಸೆ ಪಿರಿ ಮತ್ತೆ ಇಲ್ಲಿಯ ಉಮೇಶ್ ಬತ್ತಾರ ಅಂದಮೆ ತಲೆ ಬಪ್ಪನಾರ್ದ ದೊಡ್ಡ ಪಸತ್ತು ಪಾರ್ಕ್ ಕುಡೊಂಜಿ ಪಾರ್ಕ್ ಉಂಡ ವಂಚಿ ಇರ್ದು ಒಂದು ಹಂಚಿ ಪೋಡು ಲಾಸ್ಟ್ ಅಂಡ ಒಂದು ಮೂಲ ಎದುರುಡೆ ದಾದಮ್ಮೆ ಎರಡಂಬೆ ಕುಂಡಿ ಬೇಪಾನಿ ಅಂದು ಬೇತನ್ ಇಲ್ಲೇ ಪೋಡ ಬೇತಂಡದಿಲ್ಲ ಚಾಕ ಒಳ್ಳೆಯರು ಬರ್ತಾರಾ ಹಾವು ಗೈಸ್ ನನ್ನ ಎಂಕ್ಲು ಬರ್ಪ ಇಲ್ಲ ಬಾಯ್ ಗೈಸ್ ಎಂಕುಲ್ ನಾನೈತೆ ಇಲ್ಲ ಪೋಪಿನ್ ರಿಕ್ಷಾ ಬತ್ತಂಡು ಅಂಚ ಮಾಡ್ತಿರ್ಲ ಎಂಕಲೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ಲೈಕ್ ಮಾಡ್ಲೆ ಏ ಬಾಯ್ ಮಲ್ಪ್ಲೆ ಬಾ ಏ ಮಂಗನಕ್ಲೆ ಬಾಯ್ ಮಲ್ಪ್ಲೆ ಅಕ್ಲೆ ನಾಂಚಿಗೆ ಹಾಪಣ ಅಕ್ಲು ಪೊನ್ನುಲ್ಲೇ ಇರ್ದು ಕಡೆ